ಸೊಲ್ಮೇಲು ಕನ್ನಡದ ಒಂಜಿ ಪಾತೆರ ಉಂಡು ಹಳೆಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಒಂದು. ಓ ಅಲ್ಪ ಪಿರವಡ್ದು ನಮ್ಮ ಕುಲ್ದಿನ ಅಲ್ಪ ಒಂಜಿ ಮರ ತೋಜೊಂದುಂಟು. ಅವು ಗೋಳಿದ ಮರ ಆದುಪ್ಪು, ಅಶ್ವತ್ಥ ಮರ ಆದುಪ್ಪು, ಅತ್ತಂದಾಂಡ ಉವೇ ಒಂಜಿ ಮರ ಆದುಪ್ಪು. ಐತ ಒಂಜಿ ತಾಯಿ ಬೇರು ಎಂದು ಪನ್ಪೇರು. ಆ ತಾಯಿ ಬೇರಿಗೆ ಪೆಟ್ಟಾಯಿ ಸಾತಗೆ ಮರಕ್ಕು ಬೊಕ್ಕ ಆ ಬಾಳ್ವೆ ಕಡಿಮೆ. ಇನಿ ನಮ್ಮ ಬದುಕಿಡದಾದಾತನಂದು ಕೇಂಡ ಪರ ಬೇರು ಕುಂಬ ಒಂದುಂಡು. ಆ ಕುಂಬಾತಿನ ಬೇರೆ ಬೊಕ್ಕ ತೆಗುಲು ಜವು. ಆ ಮರ ಬದುಕೊಡು ಅಂದಾಂಡ ಆ ಪರ ಬೇರನ್ನು ಆ ಕುಂಬ ಆವಂದಿ ಲೆಕ್ಕ ಅತ್ತಡ ಬೇರಿಗೆ ಬೊಕ್ಕ ತೆಗುಲ್ ಲೆಕ್ಕ ನಮತು ಒಂದು ಪೊಡು. ಇನಿ ಪಟ್ಟಾಂಗದ ಕಟ್ಟೆಡು ನಮ್ಮ ಪಾತೆರ ರೈತಿನಂಚಿನ ವಿಷಯದಾದ ಕೇಂಡ ಪರಬೇರು ಅಂಚೆನೆ ಪರಬೇರು. ಇನಿ ಪರಬೇರೆ ಕಮ್ಮಿ ಆತೇರು ಯಾಪ ಅಜ್ಜಿ ಅಜ್ಜೇರ್ ನಕಲು ಒಂದು ಇಲ್ಲಾಡು ಕಮ್ಮಿ ಒಂದು ಬೈದೇರು ಅವು ಮರತ್ತ ಪರಬೇರು ಕುಂಬಾತಿನಂಚ ಆತನು ಇನಿತ್ತ ಬದುಕುನಂಕ ಅಂಚಾದು ಪರಬೇರಿನ ಎಂಚ ಒರಿಪೊಲಿ ಪರಬೇರೆಗೆ ಎಂಚ ನಮ ಬೊಕ್ಕೊರ ಜೀವ ಕಲೆ ಕೊರುಲಿ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಡಾಕ್ಟರ್ ವೈ.ಎನ್. ಶೆಟ್ರು ಯಾನ್ ಇರುವೆಲ್ಲ ಒಂಜಿ ಅಜಿಪತ್ತೈನು ಕರೀದು ಎಲ್ಪೋಗು ಕೈತಲ ಒಂದು ಬೈದ ಎಂಕುಲು ಆ ಪರಬೇರೆ ಎಂದೇ ಪನೋಲಿ ಆ ನವೀನೆರು ಅಂಚತ್ತು ಆರು ಜವನೆರು ಆ ಗಟ್ಟಿದ ಬೇರವು ಪರಬೇರ್ನ ಕಡಿಬಾಕಿಳು ಅಂಚ ನಮ ಆ ಜವನೆರೇನು ಪತೊಂದು ಪರಬೇರೇನು ಒರಿತೊಂದು ಅಕಲೇನು ಎಂಚ ಮಾನೊಂದು ಪೋಲಿ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಹಿಡಿದು ನಮ್ಮ ಶುರು ಮಲ್ಪುಗ ಏಪ ವಾ ಇಲ್ಲಡು ವಾ ಊರುಡು ಹಿರಿಯರಿಗೆ ಮರ್ಯಾದೆ ತಿಕ್ಕುಜಿ ಹಿರಿಯರಿಗೆ ಗೌರವ ತಿಕ್ಕುಜಿ ಅಕಲ್ನ ಪಾತಿರನು ಏಪ ಕೇನುಜ ಅಪಗ ಆ ಸಮಾಜ ತಾದಿ ತಪ್ಪುಡು ಪನ್ಪಿನೇನು ನಮ್ಮ ಮಾತೆರ್ಲ ಒಂದು ಚರಿತ್ರ ನಂಕ ಕಲ್ಪಾದಿನಂಚಿನ ಪಾಠ ಪರಬೇರು ಪಾತೆರ್ನಾಗ ನಂಕ ಕಿರಿಕಿರಿ ಅವು ಇಲ್ಲಡೆ ಅಜ್ಜಿ ಅಜ್ಜೇರ್ ನಕಲು ಇನಿತ್ತ ಜವನೇರು ಪೊಣ್ಣುಲೆಗೆ ಜವನೇರಿಗೆ ಪನ್ನಗ ಕಿರಿಕಿರಿ ಅವು ಆಂಡ ಒಂಜಿ ದಾದ ಅಂದು ಕೇಂಡ ಅಕಲ್ಡ ವಾರೀತಿದ ಸ್ವಾರ್ಥ ಇಚ್ಚಿ ಆ ಮರನು ಆ ಪರ ಬೇರು ಎಂಚ ಒರಿತೊಂದು ಪೋತುಂಡು ಐತ ಮಿತ್ತು ಬತ್ತಿನಂಚಿನ ಬೇರುಲು ಪೂರ ಅವು ಏಪ ಬುಡುಪುಡು ಒಂದು ಪನರ ಸಾಧ್ಯಜ್ಜಿ ಆಂಡ ಆ ಅಡೀತ ತಾಯಿ ಬೇರು ಮಾತ್ರ ಐಕ ಸಾಯಿ ಬೇರು ಎಂದು ಪನ್ಪೇರು ಅವು ಮಾತ್ರ ಆ ಗಟ್ಟಿ ಇತ್ತು ಅಂಡ ನಿಜವಾದ ಆ ಮರತ್ತ ಆ ಬದುಕು ಎಡ್ಡೆ ಹಾಕೊಂಡು ಮರಕ್ಕೆ ದಿಂಜ ಅಂದು ಬಾಳ್ವಿಕೆ ಬರ್ಕೊಂಡು ಅಂಚೆನೆ ಜವನೇರಿ ಎಡ್ಡೆ ಆವಡು ನಾಂಡ ಒಂಜಿ ಇಲ್ಲು ಎಡ್ಡೆ ಆವಡು ನಾಂಡ ಒಂಜಿ ಊರು ಎಡ್ಡೆ ಆವಡು ನಾಂಡ ಒಂಜಿ ಸಂಘ ಸಂಸ್ಥೆ ಎಡ್ಡೆ ಆವಡು ನಾಂಡ ಒಂಜಿ ದೇಶ ಎಡ್ಡೆ ಆವಡು ನಾಂಡ ಅಲ್ಪ ಜವನೇರ್ನೇ ಆಟ ಯಾವ್ಜಿ ಐತ ಒಟ್ಟುಗು ಆ ಪರಬೇರೇನು ಪತೊಂದು ಅಕಲ್ನ ಆ ಮನಸ್ಸಿನ ಗೆಂದದು ಪೋಂಡ ಮಾತ್ರ ನಿಜವಾಯಿನ ನಮ್ಮ ಸಮಾಜ ಕಟ್ಟರೆ ಸಾಧ್ಯ ಉಂಡು ಪನ್ಪಿನ ಇನಿತ್ತ ವಿಷಯ ಈರು ಪನ್ಯ ಕನ್ನಡದ ಗಾದೆ ಉಂಡತೆ ಹಳೆ ಬೇರು ಹೊಸ ಚಿಗುರು ಅವೇನು ಮುಂದುವರಿತೊಂದು ಪಾತ್ರ ನಮ್ಮ ಪ್ರಾಯದ ಅಕ್ಳಿಗೆ ಮಾತ ಒಂಜಿ ನಮ್ಮದು ಹೆಚ್ಚ ಪ್ರಾಯದ ಒಂಜಿ ಜೀವನ ಅನುಭವ ಅನ್ನುಂಡು ಅಕಲ್ನ ಬದುಕದ ಅನುಭವ ಕಷ್ಟ ಸುಖಲು ಅಥವಾ ಏರುಪೇರ್ಲೇನು ಮಾತು ಟೂ ಒಂದು ಬೈದರು ಅಂಚಾದ ಪುನಗ ಆ ಅನುಭವನ ನಮ್ಮ ದೆತ್ತೊಂದು ಲೆಕ್ಕ ಅವಡು ಇತ್ತದ ಅಂದು ಹೊಸತ್ತ ಅನುಭವ ಎಲ್ಲ ಬೋರ್ಡ್ ಆಯ್ತು ಒಟ್ಟು ಅದಕ್ಕೆ ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಹಳೆ ತತ್ವ ವಿಜ್ಞಾನದೊಳಗೂಡೆ ಜಸವು ಜೀವನಕ್ಕೆ ಮಂಕುತಿಮ್ಮ ಡಿವಿಜಿ ಬಂತೇರು ಕಗ್ಗೊಡು ಪನ್ಪೇರು ಈ ಪರಬೇರು ಏತು ಪ್ರಾಯದ ಬೊಕ್ಕ ಪರಬೇರು ಇರಿತ ಬಂಡರೆನ್ನ ಅಜ್ಪೊಡ್ದು ಬೊಕ್ಕ ಪರಬೇರೆಂದೇ ಪನೋಲಿ ಅಜ್ಪೊಡ್ದು ಬೊಕ್ಕ ಪರಬೇರು ದೇಗ ಬಂದಾಗ ಮನುಷ್ಯಗೆ ಕಲಿಯುಗೊಟ್ಟು 120 ವರ್ಷಗೆ ಐದಂತೆ ಜಾಸ್ತಿ ಬದುಕರ್ಲೆಯ ಕೃತಯುಗೊಟ್ಟು ಅಕಲಿಗೆ ಆಯುಷ್ಯ ಮನ್ಪುಣ ಈತಿಂದಿಚ್ಚಿ ಅಕಲಿಗೆ ಏಪ ಮನಸ್ಸು ಮುಟ್ಟ ಆಪುಣ ಅದ ಮುಟ್ಟ ಬದುಕೊಳ್ಳಿ 5 ಬೊಕ್ಕ ಅಕಲು ಕಾಯ ಬಿಡೋಲಿ
ಐದು ಬೊಕ್ಕ ಅವು ದಾದಾಂಡ್ ಬಂದಾಗ ಕಮ್ಮಿ 480 ವರ್ಷ ಕಲಿ ತ್ರೇತಾಯುಗೊಟ್ಟು ಕೃತಯುಗೊಟ್ಟು ಆಯುಷ್ಯ ಏತ್ ಬೋರ್ಡ್ ಆತು ತ್ರೇತಾಯುಗೊತ್ತಾನಾಗ 480 ವರ್ಷ ದ್ವಾಪರಗಾನಾಗ 240 ವರ್ಷ ಕಲಿಯುಗಕ್ಕಾನಾಗ 120 ವರ್ಷ ಒಂದು ತೆರೆದಿನಗಳು ಒಂದು ಸಾಮಾನ್ಯ ಅಂದಾಜು ಬಂದ್ವಿ ಈ ಅರ್ಧ ಆಯುಷ್ಯ ಆನಾಗ ಅಜ್ಪ ಕರಿ ತೂಕ ಅವರು ಏರ್ ಪಾರ ಜವನೇರ ತೂಕ ಹಲೋ ನಮಸ್ತೆ ಸರ್ ಮುಜ್ಜನಕ್ಲ ನಮಸ್ತೆ ಬಲ್ಲೆ ಈ ಸಾಲು ಸೇರುವಾರು ಪರಬೇರ್ನ ಸಾಲು ಸೇರುವಾರ ಜವನೇ ಈಚೆ ನಾನು ಪರಬೇರ್ನ ಸೇರ್ಲಿಕ್ಕೆ ಬಂದೆ ಹಿಂಗ ನಾನು ಅಜ್ಜಿಗೆ ಹೋಗು ಚೂರು ಪೋನು ಚಂಡ ಇರುತ್ತೆ ಜವಂದಿ ಈಚೆ ನಾನು ನಿಕ್ಕಲ್ನ ಸಾಲಕ್ಕೆ ಬರಿಯಾರ ಚೂರು ಪೂನೆ ಇತ್ತೆ ಇದು ಹೊಸ ಬೇರು ಆ ಕಂಡ ಎಂಜಿನ ಗೊತ್ತನೆ ಇಜ್ಜಿ ಹೊಸ ಅರ್ಥದ್ದು ಪರಬೇರಿಗೆ ಒಂತೆ ಪೂನು ಹೊಸ ಬೇರೆ ಒಂದು ಚೂರು ಪೂನ್ ನಾನು ಅಜ್ಜಿಪೋಗ್ ಮುಟ್ಟ ಅಂಡ ಅಜ್ಜಿಪೋಡ್ದ ಕಾರ್ಯ ಮಾರ್ಲೊಂದು ಗಾದೆಂಡತ್ತೆ ಅಲ್ಪ ಪರಬೇರು ಉಂಡಾ ಇಜ್ಜಿ ಎನ್ನ ಕಂಡನಿ ಮಾತ್ರ ಪುನ ಆರೇನ್ ಕೊಂಚ ಜನ್ಮ ವರ್ಷ ಮಲ್ಲೆ ಬೊಕ್ಕ ಅವು ಪರಬೇರು ಕೇನ್ಯಾನ ಬೊಕೈತಿನ ಅಂದ ಆರ್ಲೇರು ದಾದಿ ಗೊತ್ತನಿ ಆಮ್ ಸತ್ಯವನ್ಪೆ ದುಂಬುದ ಪರಬೇರೆಗ್ಲ ಇತ್ತೆದ ಜವನಿಯರೆಲ್ಲ ಒಟ್ಟಿಗೆ ಮಲ್ತಂದಾಂಡ ದುಂಬುದ ಪರಬೇರ್ನ ಪ್ರತಿ ಒಂಜೆಲ್ಲ ಕೇಂಡೆರ್ಡ ಇತ್ತೆದ ಜವನಿಯರು ಅರ್ಥ ಮಲ್ತೊಂದಂಚಿನ ಯಾನ್ ನಂಬುಜಿ ನನದ ಜೋಕ್ಲೇನು ದುಂಬು ದಾಖಲೆಗೆ ಇತ್ತೆ ಹಾಕಲು ಪಂಡ ಎಂಜಿನ ಮನ್ಪೇರು ಗೊತ್ತ ಈಗಲೇ ಮಾರ್ಲು ಬಂದ್ವೇರು ಆ ತಂಚ ಮನ್ಪೇರು ದುಂಬುದ ಬದುಕು ಅಂಚೆ ಇತ್ತನು ದುಂಬು ದಾದೆ ಗೊತ್ತನೆ ವಿದ್ಯೆ ಅಜ್ಜಂಡಲ್ಲ ಬುದ್ಧಿ ಇತ್ತನು ವಿದ್ಯೆ ಕಮ್ಮಿ ಇತ್ತನು ಬುದ್ಧಿ ಕಮ್ಮಿ ಅಂಡ್ ಎಂಚಿನ ಗೊತ್ತನೆ ದುಂಬುದ ಪ್ರಾಣದ ನಿಜವಾದ ಮನ್ಪೇರು 100 ವರ್ಷ ಕಡಿಂಡಲ್ಲ ಎಂಚಿನ ಸೀತಲ ಇತ್ತಿಜಿ ಇತ್ತೆಂಕ್ಲೆಗೆ 25 30 ಶುಗರ್ BP ಪೂರಲ್ಲ ಬೇರು ಕುಂಬಾ ಪುಣತೆ ಬೇರು ಬೊಕ್ಕ ಎಂಚಿನ ಉದಾಲ್ ಬಾತಿಲೇಕನೆ ಬೇರಿಗೆ ಉದಾಲ್ ಒಂದು ಮಿತ್ ಮಿತ್ ಪೋಪಿನತ್ತೆ ದುಂಬಂಡ ಎಂಚಿನ ಗೊತ್ತನೆ ಉದಾಲ್ ಪಾತನ ಮಾರ್ದಿತ್ತನು ನಮ ದುಂಬು ಅತ್ತೆ ಎನ್ನ ಬುದ್ಧಿಡ್ ಬನ್ಪಿನಿ ಅಂಕುಲು ಗುಜ್ಜೆ ತಿಂದಿಂಡಲ್ಲ ವಾಯ ಆತಜಿ ಒಂದು ಎಂಚ ಕುಕ್ಕು ತಿಂದಂಡಲ್ಲ ವಾಯ ಆಗ್ತಜಿ ಕಡ್ಲೆ ತಿಂದಂಡಲ್ಲ ವಾಯ ಆಗ್ತಜಿ ಇತ್ತೆ ಎಂಚಿನ ಗೊತ್ತ ಇತ್ತದ ಜೋಕಲ ಅವನ್ ತಿನಿಪಿನ ಬಿಡ್ಲೆ ಅವನ್ ಪಂಡಿ ಬೇಟಿಗೆ ಅವನ್ ಮುಟ್ಟುನೇ ಹೆಜ್ಜಿ ಇನಿ ಬಾಯಿ ಸಮದ ಅಂತೆ ವಾಯಿ ಜಾಸ್ತಿ ಆತನ ಅಂದ ಇತ್ತೆ ಎಂಚಿನ ಆತನ ಗೊತ್ತನೆ ಬಾಯಿಂದ ಬಂಡ ಎಂಚಿನ ಗೊತ್ತನೆ ಇತ್ತೆ ಬಟಾಣಿ ಬಟಾಟೆ ಪಂಡಿ ಬೇಟಿಗೆ ವಾಯ ಅಂದು ಅವು ಹೊಸತ್ತು ಬೇರು ಪೋಲೆ ಬೇರಿಗೆ போனாಗ ಎಂಚಿನ ತಿಕ್ಕೊಂಡು ಗೊತ್ತನೆ ಸತ್ಯವನ್ಪೇನು ದುಂಬುದ ಬೇರಿಂದ ಬಂಡ ಪ್ರತಿ ಒಂದಿಲ ಮರ್ದದ ಅಂಶಲ ಇತ್ತಲು ನಂಗೆ ಜೀವಾಗ್ಲೇ ಎಡ್ಡೆ ಇತ್ತು ನಾವು ಈ ಪೊರ್ತುಗ ನಮ್ಮ ತೋಜಂಕ ತಿನ್ನುವಂತ ತೇವು ತಿನ್ನುವಂತ ತೇಟ್ಲ ತಿನ್ನುವಂತ ಬೊಕ್ಕ ಕೇಣೆದ ಗಂಡೆದ ಮಲ್ತೋಂತ ಬೊಕ್ಕ ಬಾಕಿದ ಪೂರಂಡೆ ಕುಕ್ಕು ಪೇಜಕಾಯಿ ಚಲ್ಲಂಕಾಯಿ ಗುಂಜಿ ರಚ್ಚ ಪೂರ ಉಂಡೆ ಅಕ್ಕ ಇಲ್ಲಾಡು ಪರಬೇರು ಇತ್ತೇರ ಇರ್ನ ಇಲ್ಲಾಡು ಇತ್ತೇರೆ ಎನ್ನ ಮಾಮಿ ಇತ್ತೇರು ಸರ್ ಏರೆ ಎನ್ನ ಮಾಮಿ ಇತ್ತೇರೆ ಎನ್ನ ಗಂಡನ ಮಾಮಿ ಉಪ್ಪುನಾಗ ಇರೆಗೆ ಎಂಚ ತೋಜೊಂದಿತ್ತಂಡು ಆರ್ ನಿಜವಾಗ್ಲೇ ಎಂಚ ಗೊತ್ತಂಡೆ ದಾಲ ಎಂಕಲೆಗ್ ಕಜಿಪ್ಪು ಗಿಜ್ಜಂದಿನಪ್ಪಗ ಸೀದಾ ಅಲ್ಪ ಪಿರಾವ್ ಗುಡ್ಡೆ ಪೋಯರು ಮಾತ ಕೊಡಿಗಂತೇರು ಚಟ್ನಿ ಮಲ್ತಂತೇರು ಇತ್ತೆ ಆ ಚಾಟಿಂಗದ ಗುರ್ತ ಎಂಕ ಬುಂಡ ಎನ್ನ ನಾಲ್ ಮೈತಿ ಬಾವೆರ್ನ ಮೈತಿನ ಜೋಕ್ಲೆ ಬೊಡೆ ಉರ್ತಾಜಿ ಅವೇ ಪರಬೇರ್ದ ಲಾಭ ಸೊಲ್ಮೇಲೆ ಡಾಕ್ಟ್ರೆ ಅಂಚ ಈ ಅಜ್ಪ ವರ್ಷ ಕರಿನೆ ಒಂಜಿ ಶಾಂತಿಯಿಂದ ಮಲ್ಪುಂಡು ನಾನು ಒಂಜಿ ಅಜ್ಪ ವರ್ಷ ಬದುಕರೆ ನಮ್ಮ ಕಲಿಯುಗತ ಆಯುಷ್ಯ ಶಾಂತಿದ ಅರ್ಥದಾದ ಶಾಂತಿ ಪರಬೇರೆ ಶಾಂತಿ ಮಲ್ಪುಣ ಆಯುಷ್ಯ ವೃದ್ಧಿಗೆ ಒಂಜಿ ಮಲ್ಪನ ನಮ್ಮ ಗಟ್ಟಿ ಮಲ್ಪನ ವಿಧಿ ಒಂಜಿ ವಿಧಿ ಧಾರ್ಮಿಕ ಪಾತೆರ ದಡ್ಡು ವಾ ಸಂವತ್ಸರ ಪುಟ್ಟಿದ್ದಾರೆ ವಾ ಸಂವತ್ಸರ ಬರ್ಪುಣ ಅಪಗ ಸಂವತ್ಸರ ಚಕ್ರ ಶುರು ಅವೇ ಆ ಒಂಜಿ ಅಜ್ಪ ವರ್ಷದ ಚಕ್ರ ಎಲ್ಲ ಬರ್ಪುಣ ಐದು ಒಕ್ಕ ಅಯ್ಯಂಪ ವರ್ಷಗೂ ಕೂಡ ಒಂಜಿ ಸಹಸ್ರ ಚಂದ್ರ ದರ್ಶನ ಅಂದುಂಡು 1000 ಚಂದ್ರನ ತೂಯೆ ಎಂದುಂಡು ಮತ್ತೆ ನಮ್ಮ ಧಾರ್ಮಿಕ ನಂಬಿಕೆಗಳು ಈ ರೀತಿ ಮರನ್ ತೋಜಾಯ ಐತ ಬೇರು ನಿಜವಾದ ತೀರ್ಥತ್ತು ಮಿತ್ತು ಪೋಡು ಭಗವದ್ಗೀತೆ ಒಂಜಿ ಪಾತ್ರ ಮಾಡ್ಕೊಂಡು
ನಮ್ಮ ಬೇರು ಮುಟ್ಟೊಡುಂದಾಂಡ ಹಿರಿಯಡ್ದು ಗೆಲ್ಲಿರ್ದು ಮೊದಲಿಗೆ ಬೇರಿಗೆ ಮುಟ್ಟೊಡುಂದು ಅವು ಆ ಜ್ಞಾನ ಮಾರ್ಗನ ಪನ್ಪಿನಿ ಊರ್ಧ್ವಮೂಲಂ ಮದಶಾಕಂ ಅಶ್ವತ್ಥಂ ಪ್ರಾಹುರ್ಯಂ ಛಂದಾಂಸಿ ಯಸ್ಸ ಪರಿಣಾನಿ ಯಸ್ತಂ ವೇದಸ ವೇದವಿತ್ತು ಆ ಬೇರು ಅವು ಜ್ಞಾನದ ರೂಪ ಬ್ರಹ್ಮದೇವರ ಅವಲೆ ಗಡ್ಡ ತೀದುಕೊಳ್ದಿನ ಆರು ಪ್ರಾಯದಾರ ನಿಜವಾದ ಜ್ಞಾನದ ಪರಬೆ ಪಂಡಂಗ ಬ್ರಹ್ಮೆ ನಮ್ಮ ನಂಬಿಕೆ ಅಂಚ ನಮ್ಮ ಆಯುಷ್ಯನು ಬೇತೆ ರೀತಿ ತೂವರೆಗೆ ಆಪುಂಡು ಒಂಜಿ ಸಂಖ್ಯಾ ರೂಪಡು ತೂಪಿನಿ ಒಂಜಿ 2 3 4 ಅಜಿಪ ಮುಟ್ಟ ಲೆಕ್ಕ ಮಾಡ್ಬಿಡು ಕ್ರೊನಲಾಜಿಕಲ್ ಸಿಸ್ಟಮ್ ಅಂದು ಪಂಡ್ಪೇರು ಐದು ಬಕ್ಕ ನಮ್ಮ ದೇಹದ ಜೀವ ಎಂಚ ಉಂಡು ತೇರೆಂದು ನೈರೆಗ ಅಜ್ಪಾಯತ ಲೆಕ್ಕ ತೋಜಿಜ್ ಮಾರೆ ಜವನ ಲೆಕ್ಕ ತೋಜಾರ ಬಯಾಲಜಿಕಲ್ ಏಜ್ ಇಂದ ಪಂಡ್ಪೇರು ಆ ಜವನಾದಿಗೆ ಈರು ತಿಂತಿನ ತೆನಸು ಈರ್ನ ಚಂಡ ಈರ್ನ ಅಪ್ಪಮ್ಮೆ ವಂಶ ಇಡೆಂಚ ಬರ್ತದೆ ಅವು ಬಯಾಲಜಿಕಲ್ ಏಜ್ ಐದು ಬಕ್ಕ ಬರ್ಪುಣವು ಮಾನಸಿಕ ಸ್ತರ ಸೈಕಲಾಜಿಕಲ್ ಏಜ್ ಅವು ಕೆಲವೇರು ಎಲ್ಲಿಯ ಪ್ರಾಯಡೆ ಪರಬೇರಾಯ ಲೆಕ್ಕ ಆಗಲ್ಲ ವ್ಯವಹಾರ ಪಾತೆರ 60 ಅರಳು ಮರಳು ಒಂದು ಮಾತು ಪನ್ಪೇರತ್ತೆ ಅಚ್ಪಕಾರ ನೆನಪು ಶಕ್ತಿ ಕಡಿಮೆ ಆಪಿನಿ ಅಥವಾ ಕಡಿಮೆ ಅಂದ ಕುಳ್ರಲೆಯೋ ಕೆಲವರಿಗೆ ಅವು ಹೆಚ್ಚಾಪಿನಿ ನೆಕ್ಕೆ ಸೈಕಲಾಜಿಕಲ್ ಏಜ್ ಅಂತ ಕೂತಾರೆ ಕಡೆತ ಈರ್ನ ಸಾಮಾಜಿಕ ವಯಸ್ಸು ಸೋಷಲ್ ಏಜ್ ಬಂದಾಗ ಸಮಾಜದ ಒಟ್ಟಿಗೆ ಇರು ಆ ರೀತಿ ಇಡಿಪ್ಪುವಾರು ಸಮಾಜ ಇರೇನು ಆ ರೀತಿ ಗುರುತಿಸವನು ಕ್ರೊನಲಾಜಿಕಲ್ ಏಜ್ ಬಯೋಲಾಜಿಕಲ್ ಏಜ್ ಸೈಕಲಾಜಿಕಲ್ ಏಜ್ ಸೋಷಲ್ ಏಜ್ ಅಂದ ಆ ಸೋಷಲ್ ಏಜ್ ಸಮಾಜ ಏತ್ ಇರೇನು ಸ್ವೀಕಾರ ಮಲ್ಕೊಂಡು ಐದು ಬಕ್ಕ ಈರ್ ಸಮಾಜದ ಒಟ್ಟಿಗೆ ಆ ರೀತಿದು ಕೂಡು ಕಟ್ಟಡುಪ್ಪಾರು ಆ ಪ್ರಾಯ ಆಯನ ಕೊಟ್ಟಿಗೆ ಈರು ಎಂಚ ಪಿರ ಬತ್ತದು ಇಲ್ಲದ ಉಲಾಯ್ದುಕೊಳ್ಳುವಾರು ನಮ್ಮ ಆಯುಷ್ಯ ಪೂರ ಅಂಚನೆ ಒಂಜಕ್ಕೊಂಜಿ ಹೊಂದಾಣಿಕೆ ಮಲ್ತೊಂದು ಪೋಪುನಂಚಿನ ಆ ರೀತಿಡ್ ನಮ್ಮ ಬದುಕು ನಡಪುಂಡು ಅಂಚಾದ ನಮ್ಮ ಆ ಕ್ರೊನಲಾಜಿಕಲ್ ಏಜನ್ನು ಮರೆತು ಬಿಡೋದು ಯಾನ ಎಂಕಲ್ನ ಹಾಸ್ಪಿಟಲ್ ಗೋರಿ ಫಾರಿನರ್ ಬತ್ತಿತ್ತೆ ಆಸಕ್ತಿ எனக்கு ಪ್ರಾಯತ ಎಂಕ್ ಮಾತ್ರ పోతుంది ಮಾರೆ ಎನ್ನ ಪ್ರಾಯ ಅಂಡೆ ಅಂದು ಈ ಐತ ಬಗ್ಗೆ ಪರ್ಟಿಕ್ಯುಲರ എനിക്ക് ಬೋಡೇನ ಅಪಗಂಡ ಇಂಕ 72 ವರ್ಷ ಜವನ ಲೆಕ್ಕ ಒಳ್ಳೆ 72 ವರ್ಷದ ಮಸ್ತು ಅಧ್ಯಯನ ಮಲ್ಪೆ ಅಪಗ ಆ ಕ್ರೊನಲಾಜಿಕಲ್ ಏಜ್ ನಮ್ಮ ಮಾತ್ರ ಬಿಡೋದು ಬೊಕ್ಕ ಬರ್ಪಿನವು ಬಯಾಲಜಿಕಲ್ ಏಜ್ ಎಂಚ ಬಂದಾಗ ನಂಗೆ ಬೋಡಾಪಿನಂಚಿನ ತೆನಸು ಇತ್ತೆ ಹಿರಿಯ ನಾಗರಿಕರಿಗೆ ಆ ಸ್ವಾಸ್ಥ್ಯವನ್ನು ರಕ್ಷಣೆ ಮಲ್ಪನಂಚಿನ ಕೆಲವು ವಿಷಯಗಳು ಮಾತ್ರ ಉಂಡು ಅಕಲಿಗೆ ಇಂಚಿನ ಕಾಯಿಲೆ ಉಂಡು ರಸಾಲೆ ಉಂಡು ಅಕಲು ಎಂಚಿನ ತಿನ್ನೋಡು ಅವೇನು ಮಾತ ಅಕಲು ಅದೇ ರೀತಿ ತೂಯರಿಂದಾಂಡ ಅಕಲ್ನ ದೇಹ ಸುಸ್ಥಿತಿ ಟಿಪ್ಪುಂಡು ಬಂದ ಬಯಾಲಜಿಕಲ್